ಒಂಜಿ ಪನೊಂತೇರು ನಮ್ಮ ಕುಟ್ಟಿಯರುಕು ಮೆಡ್ಲ್ ಆಪುಜಿ ಬಂದು ಮೆಡ್ಲಾಂಡ್ ಪಿರ ದಾದ ಪಂಡ ಒಂಜಿ ವರ್ಷ ಐಕ್ ನಾಳೆ ಮೆಡ್ಲ್ ಆಪಿನ ಪನೊಂತೇರು ಪಿರ ಇನಿ ಗುಂಡುನ ನಸೀಬುಲ ಕುಟ್ಟಿನಲ ನಸೀಬು ಗುಂಡು ಕುಟ್ಟಿನ ಪಿರ ಕುಟ್ಟಿಗೆ ಪಿರೊಂಜಿ ಮೆಡ್ಲಾಂಡಿನ ಐನೇ ಮೆಡ್ಲಾಂಡ್ ನನದ ಮೆಡ್ಲ್ ಆಪುಂಡು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. 50ನೇ ವರ್ಷದ ಐಕಳದ ಕಾಂತಾಬಾರೆ ಬೂದಾಬಾರೆ ಜೋಡುಕರೆ ಕಂಬಳ ಕೊಟ್ಟಡು ನಾವೆರದ ಮಲ್ಲ ವಿಭಾಗಡ್ ಫೈನಲ್ ಪ್ರವೇಶ ಮಲ್ತೇರು ಮಾಣಿ ಹರೀಶ್ ಶೆಟ್ರನ ಒಂಜನೇ ನಂಬರ್ ದೇರ್ಲು. ಮಾಣಿನ ಟೀಮ್ ದಾಖಲು ಸುರುಕಾದ ಅಭಿನಂದನೆಲು. Thank you. ಪನ್ಲೆ, ಏತನೇ ಸರ್ತಿ ಫೈನಲ್ ಪ್ರವೇಶ ಈ ವರ್ಷ? ಒಂದು ಐದನೇ ಸತಿ ಫೈನಲ್ ಪ್ರವೇಶ ನಮ್ಮ ಕುಟ್ಟಿ ಕುಟ್ಟಿ ಬೊಕ್ಕ ಗುಂಡುಗು. ಪೂರ ಕಂಬಳ ಸೆಮಿ ಮಲ್ದರು ಮೀಯಾರ್ ಬೊಕ್ಕ ಬೆದ್ರ ಬುಡ್ದು ಬೊಕ್ಕ ಮಾತ ಕಂಬಳ ಸೆಮಿ ಮಲ್ದರು. ಐನ್ ಮೆಡ್ಲಾಂಡ್ ನಮ್ಮ ಕುಟ್ಟಿ ಬೊಕ್ಕ ಗುಂಡುಗು. ಸೀರೀಸ್ ಗುಲ ಟ್ರೈ ಮಲ್ತದಲ್ಲ, ಸೀರೀಸ್ ಫಸ್ಟ್ ಉಡುಲ್ಲ ಇತ್ತೆ ನಮ್ಮ. ಇನ್ನಿಲ್ಲ ಫೈನಲ್ ಫೈನಲ್ ಪ್ರವೇಶ ಮಲ್ತಂಡು ಅಂಚ. ಏತ್ ಖುಷಿ ಒಂದು ಟೀಮ್ ದಾಖಲೆಗೆ ಐತ ಬಗ್ಗೆ ಪನ್ಪುಂಡ? ಮಸ್ತ್ ಖುಷಿ ಒಂದುಂಡು. ದಯಬಂಡ ಬೊಕ್ಕ ಕೆಲವರು ಸುರುಕೊಂಜಿ ಪನೊಂತೇರು ನಮ್ಮ ಕುಟ್ಟಿಯರುಕು ಮೆಡ್ಲ್ ಆಪುಜಿ ಬಂದು ಮೆಡ್ಲಾಂಡ್ ಪಿರ ದಾದ ಪಂಡ ಒಂಜಿ ವರ್ಷ ಐಕ್ ನಾಳೆ ಮೆಡ್ಲ್ ಆಪಿನ ಪನೊಂತೇರು ಪಿರ ಇನಿ ಗುಂಡುನ ನಸೀಬುಲ ಕುಟ್ಟಿನಲ ನಸೀಬು ಗುಂಡು ಕುಟ್ಟಿನ ಪಿರ ಕುಟ್ಟಿಗೆ ಪಿರೊಂಜಿ ಮೆಡ್ಲಾಂಡಿನ ಐನೇ ಮೆಡ್ಲಾಂಡ್ ನನದ ಮೆಡ್ಲ್ ಆಪುಂಡು ಅವೇ ಭರವಸೆ. ಯಾ. ಎಂಚ ಟೀಮ್ ಎಫರ್ಟ್ ಏರ್ನ ಪೂರ ನೆಟ್ ಒಂದುಂಡು ಐತ ಬಗ್ಗೆ ಪೂರ ಪನ್ಪುಂಡ? ಡೆ ನಮ್ಮ ಗಿಡವನಕುಲು ಉಮೇಶ್ ಅಣ್ಣೆ ಮೇನ್. ಆರು ಆರು ಕರ್ನಾಟಕ ಪೆರ್ಂಗಾಲ್ ಇತ್ತೇರು ಗುಂಡುಲ ಪೆರ್ಂಗಾಲ್ ಇತ್ತೇರು. ಅದೇ ನಮ್ಮ team the manager ಮಸ್ತ್ ಜನ ಉಮೇಶ್ ಉಳ್ಳೇರು, ಏರ್ ಪಂಡ ಗೊತ್ತವಡು. ಮಣಿ ಅಲ್ಲ, ಉಮೇಶ್ ಅನ್ನೆ. ನಮ್ಮ manager team the ಮಾನಿದ. ಗುಂಡು ఒక ಗುಂಡು ಗುಂಡು ಬೊಕ ಕುಟ್ಟಿ ಪಾರ್ ನೆಡ್ದಾದ್ ಮೆಡ್ಲಾಂಡ್. ಅಂಚನೆ ನಿಶು ಅಣ್ಣೆ, ನಿಶು ಅಣ್ಣೆ ಪೊರ್ಲು ಗಿಡಯೆರ್. ಬೊಕ್ಕ ಮುರಣಿದ ರಡ್ಡ್ ಕಂಬುಲಡ್ ಬೇರೆ ಸೂರ ಸೂರಲ್ ಪ್ರದೀಪ್ ಅಣ್ಣೆ ಗಿಡಯೆರ್. ಆರೆಗಿನಿ ಆರಿನಿ ಬೈಜೆರ್ ಅಂಚ. ಓಕೆ, ಅಂಚ ಮಸ್ತ್ ಖುಷಿ ಆಂಡ್. ಓಕೆ, ತೀರ್ಪನ್ಲೆ ರಡ್ಡ್ ಪಾತೆರ. ನಿಂಗ್ಲ ಟೀಮ್ ಈ ಸರ್ತಿ ಫೈನಲ್ ಪೂರ ಐನ್ ಫೈನಲ್. ಆಜಿನ ಆಜಿ ಮೆಟ್ಲಾಂಡ್ ಮಾಣಿದ ಬುದಾರ್ಡ್, ಐನು ನಮ್ಮ ರಿಟೈಂಡ್ ಅಂಚ ಇನ್ನು ಒಂಜಿ A B and. A B and ಅಂಚ ಆಜಿ ಮೆಟ್ಲಾಂಡ್. ಇನ್ನಿಲ್ಲ ಫಸ್ಟ್ ಅವಡ್ ಉಂಡು. ಅಂಚ ಗಿಡ ಎಂಚ ಒಂದುಂಡು ಟೀಮ್ ದ ಎಂಚ ಉಂಡು ಪಂಡ? ಪೋಯಿ ಸರ್ತಿ ಪೂರ ಮಸ್ತ್ ಸೆಮಿ ಆದಿತ್ತು. ಮಸ್ತ್ ಬೇಜಾರ ಕರಿ ವರ್ಷ. ಈ ಸರ್ತಿ ಖುಷಿ ಆവുದು. ನಾವೇ ಮೂಲೆ ಕರಿ ವರ್ಷ ಬೂರ್ದು ಪದ್ನಾಜೆಡ್ ಪೋತ, ಬೇಗ ಕತ್ತಲೆಗೆ ಪೋತ ಇಲ್ಲ ಅಂತ. ಈ ಸರ್ತಿ ಅಂತ ಖುಷಿ ಆവുದು. ಈ ಸರ್ತಿ ಫೈನಲ್ ಹೋಗುದು ಇತ್ತೆಲ್ಲ ಕಾರ್ಯ ನಾವು ಸಿಕ್ಕದುಂಡು. ತೋಡು ದಾದಾ ಹೋಪ್ಸ್ ಎಡ್ಡೆ ಕಾರ್ಯ ತಿಕ್ಕದುಂಡು. ನಿಕ್ಲ ಎರುನು ತೂಪುನಾರು. ಮೇನ್. ರಡ್ಡ್ ವರ್ಷ ಪಿರೋಲ ಏನ್ ಇಲ್ಲ ಬತ್ತಿಪ್ನಲ್ಲ ತೂವೊಂದಿತ್ತೇರು. ಅಪ್ಪಗ ಎರು ಸೋಲ್ತೊಂದಿತ್ತುಂಡು, ಇತ್ತ ಎರು ಗೆನ್ನೊಂದುಂಡು. ರಡ್ಡ್ ಪಾತೆರ ಪನ್ಲೆ. ಇಂಕ್ ಬಾರಿ ಖುಷಿ ಉಂಡು. ಈ ವರ್ಷ ಐನ ಆಜೆ ಮೆಡ್ಲ್ ಮಂತೇನೆ. ಬಾರಿ ಖುಷಿ ಉಂಡು. ಅಂದ್. ಇಂದು ನಮ್ಮ ಗುಂಡುಗು ಬಾರಿ ಪ್ರೀತಿ ಇಂಕ್. ಇಂಕ್ ಯಾನ್ 5 ವರ್ಷ ದುಂಬಲ ಅನ್ ಗುಂಡು ನೊಟ್ಟಿಗೆ ಇತ್ತೇನೆ. 5 ವರ್ಷ ತುಂಬು? ದುಂಬು ಸಾಗುನ ಒಂದು ಉಮೇಶ್ ಮಾಬಲ ನೊಟ್ಟಿಗೆ. ಅಪ್ಪಗ ಎಲ್ಲ ಗುಂಡು ಗಿಡ ನಿಕ್ಲ? ಒಂಜಿ ಐಕಾಲ ಗಂಬ್ಲ ಒಂದು ನರಿಂಗಾನ. ಓಕೆ, ಅಪ್ಪಗ ಎಲ್ಲಿ ಇಡು? ಎಲ್ಲೆಡೆ ಅತ್ತೆ ಮಲ್ಲಗ ನಮ್ಮ ಮಾನಿ ಮೋಡೆಗೆ ಬಾರ್ದು. ಮೋಡಕ್ ಬಾರ್ದು. ಆ ದಿನ ಎಲ್ಲ ನಮಗೆ ಮೆಡ್ಲೆ ಒಂದು ಉಮೇಶ್ ಅಣ್ಣನ ಹಾಲ್ಗೋಸ್ಕರ ಪೋಯಿನೆ ನನ್ನ ನಮಗೆ ಅಲ್ಪ ಮೆಡ್ಲ್ ಆತಿರ್. ಆರು ಪೆರಂಗಲ್ಗೆ ಇತ್ತೇರೆ ಅಪ್ಪಗೆ. ಅಂತ ಇತ್ತೆ ಉಮೇಶ್ ಅಣ್ಣೆ. ನಾನ ನರಿಂಗಾನ ನಮಗೆ ಒಂಜಿ ಮೆಡ್ಲ್ ಆತಿಪ್ಪು ಗುಂಡುಗೆ. ಆರು ಪೆರಂಗಲ್ಗೆ ಇತ್ತೆ ಇಂಚ ನಮ್ಮ ಸೆಮಿಟೆ ಸೋತು. ಪನ್ಲೆ, ಮಾಣಿ ತಕ್ಲೊಟ್ಟು ಗುಲ್ಲಾರು ಮೆಟ್ಲು. ಯಾನ್ ರಡ್ಡ್ ಪಾತೆರ ಪನ್ಲೆ. ಇತ್ತೆ ಒಂಜಿ ಕಂಬಳ ಉಂತ ಹೊಡ್ದಿತ್ತೆ. ಈ ವರ್ಷ? ಅಚ್ಚ ಅಂದ್. ಅಚ್ಚ ಒಂಜಿ ವರ್ಷ ಮಾಣಿದ ಎರುಕು ಬೋಡು ಅರ್ನ ಪೊಪ್ಪನ ಮಾತ ಇಂಕ್ ಬಾರಿ ಒಂಜಿ ಪರಿಚಯ ನಾಗಣ್ಣ ನಾಗಣ್ಣನ. ಅಂಚ ಅರ್ನ ಒಂಜಿ ನೆಟ್ಟು ಪ್ರೀತಿಡು ಯಾನ್ ಮಾಣಿದ ಎರುಕು ಬೈದೆ. ಪತ್ತನೇಕಾದ್ರ ಎರುಕು ಒಂಜಿ ಐನ ಆಜಿ ಮೆಡ್ಲ ಆಂಡ್. ಅವೇ ಸಂತೋಷ ಎಂಕ್ಲೆಗ್. ಮಾತ ಟೀಮುಗು ಮಾತ ಟೀಮುದ ಜನಕುಲು ಮಾತೆರ್ನಲ ಎಪ್ಪಟ್ಟಿಡು ಎಂಕ್ಲೆ ಒಂಜಿ ಮೆಡ್ಲ ಒಂದುಂಡು. ಅವು ಎಂಕ್ಲೆ ಬಾರಿ ಸಂತೋಷ. ಇನ್ನು ಇವರು ಫೈನಲ್ಗೆ ಬೈದಿಂಡು. ಫಸ್ಟ್ ಅಂಡಲ ಖುಷಿಯೇ, ಸೆಕೆಂಡ್ ಅಂಡಲ ಖುಷಿ, ಒಟ್ಟು ಫೈನಲ್ ಬೈದೆ ಎಂಕ್ಲೆ ಮೂಲು. ಅಷ್ಟೇ ಆಗ್ಲಿ. ಫಸ್ಟ್ ಅಂಚ ಎಂಕ್ಲು ಬಾರಿ ಖುಷಿ ಆಂಡ್. ನಾಗಣ್ಣಗ್ ಒಂಜಿ ಮೆಡ್ಲ್ ಆಂಡ್ ಪಂಡ ಒಂಜಿ ನೆಮ್ಮದಿ ಉಂಡು ಎಂಕ್ಲೆಗ್. ಪಾತೆರ್ನ ವಾಮನ್ ಶೆಟ್ರು ಪಂಡ ನಾಗಣ್ಣನ ಪಪ್ಪಲ ಒಂದು ಪಪ್ಪ ನಡ್ದು ಅರ್ನಡು ಪಲೆಲ ಎರುಗಿಡ ದೊಡ್ಡ ಪುದಾರ್ದಿತ್ತಿನಕ್ಲು ಮಾಂಡ ಸಶ್ವನ್ಯಲಂಚನೆ ಬಾರಿ ಎರುಗಿಡ ಪುದಾರ್ದಿತ್ತಿನಾರು. ಅಂಚಾದ ಎಂಕ್ಲೆ ಒಂದು ಮೆಡ್ಲ್ ಬತ್ತದು ಆಯ್ನ ಬಾರಿ ಖುಷಿತ್ತ ಕೆಲಸ. ಫೈನಲ್ ಪ್ರವೇಶ ಐನಾಜಿ ಮೆಡ್ಲಾಂಡ್ ಬಾರಿ ಒಂಜಿ ಖುಷಿತ್ತ ಕೆಲಸ ಎಂಕ್ಲೆ ನೆನಪು. ಇರ್ಲ ಮಾತ ಕಂಬಳಕ್ ಬರ್ಪ? ಬರ್ಪ ಬರ್ಪ, ಮಾತ ಕಂಬಳ ನಾಗಣ್ಣನೊಟ್ಟಿಗೆ ಬರ್ಪ, ಉಮೇಶ್ ಅಣ್ಣನೊಟ್ಟಿಗೆಲ್ಲ ಬತ್ತೊಂದು ಇತ್ತಾನೆ. ಓಕೆ, ಸರಿ ಸರಿ sir, okay. Okay.